ಎದುರುಂಟು ಎಂಕ್ ಯಾನು ಪಾತೆರಂದೆ ಬತ್ತು ನಿಂಕ್ ಗೊತ್ತು ಚಿಂದೆ ನೋಡ್ತಿದ್ದಾನೆ ಅತ್ಯ ಕಣ್ಣು ಮೋನೆಡಾತಿ ನೆತ್ತಿದ ನಿನ್ನ ಕಣ್ಣು ನೋಡ್ಬೋಪು ಮೋನೆಡು ಅಂದ ಈ ಮಿತ್ತಿತಿ ಒಂದು ಓಪನ ತಿರ್ತದ ಒಂದು ಓಪನ ಮುಚ್ಚಪ್ಪ ನಿಂದೆ ಯಾರು ಬಾತಾರೆ ನಂಗೆ ಕಿಂಬಿಯ ಬೋಡ ಏನು ಬೇಡ ಅಂದೆ ನಿನ್ನ ಕಣ್ಣು ಪುಣೆ ಮುಸುಂಟುಡ ಮಾಂತೆರೆಗಲ ಓಲು ಮೂಕುರ್ದು ಮಿತ್ತು ಪುಣಿ ಅಪ್ಪ ಇತ್ತೆ ಏನಂಟು ನಂಗೆ ತೋಜು ಅಂಚನೆ ತೋಜು ನಾಡು ಈ ಅಂಕ ಬರ್ತದೆ ಯಾನು ಪೋಪನ ಸಾಧ್ಯ ಬತ್ತ ತಾಗಿಯತ್ತ ಯಾನ್ ತಾಗಿ ನತ್ತು ಮಾರ ಈ ತಾಂಟಿನಿ ಕೂಡ ಪೆದಂಬಾತಿ ತಾಗುಣ ಮಂಡದಾದ ತಾಂಟುಣ ಮಂಡದಾದ ರಟ್ಟಳ ಮಂಜೆ ಗೊತ್ತಾಣ ಇತ್ತೆ ಈ ಪಂಡ ಹೋಗ್ತಾನೆ ಅವು ಸಯ್ಯಾಡು ಈತ ಎಂಕ್ ತಾಗಿಯತ್ತ ಅನ್ನೆ ಏರ್ನಾಂಡ್ಲ ಗೊತ್ತುಂಡ ಜನ ಏರ್ ಮರೆ ಅಣ್ಣೆ ಅಣ್ಣೆ ಅಣ್ಣೆಗೆ ಅಣ್ಣೆ ಬಲರಾಮ ನಿನ್ನಣ್ಣೆತ್ಯ ಎನ್ನಣ್ಣೆ ಯಾನು ಏರ್ನು ಗೊತ್ತುಂಡ ನಿನ್ನ ಅಣ್ಣೆಂದು ಈ ಪಂಡ ಮುಂದು ಯಾನು ದಿನಾಲ ಅಂಚಿಂಚಿ ಬೋಪನಂಚಿನ ಸಾದಿ ಈ ಸಾದಿಯೇ ಬೋಪನ ಯಾನು ಮುಲ್ಪ ದಿನಾಲ ನೆಟೆ ಅಂಚಿಂಚಿ ಬೋಪೆ ಸಾದಿಯೇ ಬೋಪನ ಬೊಕ್ಕ ನಿಖಿಡ ಸಾಧ್ಯ ಬರಿಯ ಬೋಪನ ಮರೆ ಸಾದಿಯೇ ಬೋಪ ಸಾಧ್ಯನೇ ಯಾನು ಬೋಪನ ಸಾದಿವು ಯಾನು ದಿನಾಲ ಬೋಪನ ಸಾದಿದಿ ನಿಕ್ಕಳು ಒರಿ ಗುರ್ತದ್ದ ನಕಲು ಬನ್ನಾಗ ನಿಕ್ಕಳಂತ ಜಾಗೃತೆ ಮಾಡ್ತದ ಬರಡಮ್ಮ ಇತ್ತೆ ಇತ್ತೆ ಎಂಕ್ಲು ಏರ್ಂದ್ರೆ ಗೊತ್ತೇ ಆಯ್ತಾ ಏರಿಯಾ ನಿಕ್ಕಳಿ ಏಪಲ ಅಂದ್ ಪೋನಾಗ ಇಂಚೆನೆ ಪೋಯ್ ನಿನ್ನ ಕೈಟ್ ಎಂಜಿನ ಎನ್ನ ಕೈಟ್ ಕಂಟು ಎನ್ನನ ತುನಗ ನಿಕ್ಕೆ ಎಂಚ ತೋಜು ದಾದನ ಒಂಜಿ ಒಂಜಿ ಮಡಿ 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 ಮಡಿಯಾದ ತೋಜುಜ ಒಂತೆ ನಿನ್ನ ವೈಟ್ ನಿನ್ನ ವೈಟ್ ಮಡಿ ಮಡಿ ಯಾನ ಏತ್ ಮಡಿ ಉಳ್ಳನ ಈ ಮಡಿಯಾತ ಆಯ್ತಾ ನಾಲು ಪಾಲು ಮಡಿ ನೆತ್ತವಳ ಇವು ಅಂಚ ಏನಿ ಕುಂಟುಲೇನು ಮಾತ ಮಡಿ ಮಲ್ತದ್ದು ಪತ್ತೊಂದು ಒಪ್ಪನೆ ಅಪ್ಪಂಡ ಈ ಅಗಸೆ ಎಂಚ ಅಗಸೆ ಅಗಸೆ ರಜಕ್ಕೆ ರಜಕ್ಕೆ ಎಂಚಿನ ಅಗಸೆ ಅಗಸೆ ರಜಕ್ಕೆ ಮಡಿವಾಳೆ ಏನು ಪನ್ಪೆ ಅಗಸೆ ಏನು ನಾತು ಸಸಾರ ಮಲ್ತದ್ದು ಬಂಡತ್ತ ಸಸಾರ ಅತ್ತ ಮಲ್ಲ ಏರು ಬನ್ನಿ ಅಗಸೆ ಏರು ಬನ್ನಿ ಅಗಸೆ ಅರಸೆ ಎಂಕಲ್ ಅರಸೆ ನಕಲ ಎಂಕಲ ಗೊತ್ತುಂಡ ಏ ಅರಸಲು ಈಯ ಯಾನ ಅರಸತ್ತು ಎಂಕಲ್ನ ಹಿರಿಯಕ್ಕೂ ಮಾತ ಅರಸುಲ್ ನಕಲು ಅರಸು ಬುಕ್ಕ ನಿನ್ನ ಅಗಸೆ ಏನೇಂಚೆ ಅವ ಒಂಜಿ ತೆರಿನಕಲು ಮಲ್ಲ ಒಂಜಿ ತಪ್ಪು ಮಲ್ತದ್ದು ಎಂಕ್ಲೇನು ಇಂಚ ಅಗಸೆ ಮಲ್ತದ್ದು ಬಾಡಿ ದಾನ ತಪ್ಪು ಮಲ್ತೇರಿ ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಆಗ್ತೀನಿ ಅಪ್ಪಗ ಮಾತ ಅರಸುಲ್ ನಕಲೆಗೆ ಎದೂದ ಸುರೂಟು ದೀಪೆರತ್ತ ಕುಳ್ಳುನ I ಒಂಜಿ ಅರಸುಲ್ ನಕಲೆಗೆ ಕುಳ್ಳುನ ದೀದಿ ಸಾಲು ಮಂಚ ದೀಡಿ ಐಕ್ ಮಾತೆರೆಲ್ಲ ಅಂಟೆಯರುಂಡು ಅರಸಾರು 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 ಬರೀನಿ ಪುದಾರ್ ಪಾಡುದು ಒಂಜಿ ವಾರ ದುಂಬುನೇನು ಮಾತ ತಯಾರು ಮಲ್ತೇರಿ ಒಂಜಿ ಗಂಟೆ ಕಟ್ಟಿದ ಅಟ್ಟು ನಾನೇ ಮಲ್ತೇರಿ ಕಾರ್ಯಕ್ರಮದಲ್ಲಿ ದೆತ್ತೇರು ಆಟಿಗೆ ಮಾತ ಭತ್ತ ಒಂದು ಪೋಯೇರಿ ಭತ್ತದ ಕುಲ್ಯರಿಂದ ತೂನಗ ಮುಲ್ಪ ಅರಸ ಇತ್ತು ನಾವು ಪೋದು ಆಗಾಸ ಆತ ಅವಿಂಚ ಅಟ್ಟೋಡು ತಯಾರು ಮಲ್ತ ದೀದಿತ್ತೇರ ಉದಾಲೆ ಅಡಿತ ಪುಡಿಯನ್ನು ತಿಂದಿಲ್ಲ ರಾತ ಅರಸ ಪೋದು ಆಗಾಸ ಅಂಚ ಉದಾಲ್ ಬತ್ತನೆ ಆತ ನಿನ್ನ ಉದಾಲ ಬತ್ತನೆ ಎಂಕಲ ಪುದಾರ್ ಉದಾಲ್ ಬತ್ತದ ಪ್ಯಾಡ ಎಂಕಲ ಒಂಜಿ ಗಣಸಿಗೆ ಉದಾಲ ಬತ್ತ ಇದ್ದಾನೆ ಸರಿ ಎಂಕಲ ಅಪಗಲಾರ ಸರಿ ಇದ್ದಲಾರ ಸರಿ ಈ ಆತ ಮಾತಪ್ಪ ಈ ಕೊಚ್ಚೊಣ್ಣ ಬಿಡ್ತಿ ಅರಸುಲು ಸಿಂಹಾಸನ ಕುಲ್ಲು ಬೇರೆ ಗೊತ್ತು ನನಗೆ ಅಂದ ಎಂಕಲೆಗಳ ಕುಲ್ಲೇರ ಸಿಂಹಾಸನ ಓಲ್ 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 ಸುದೆತ್ತ ನಡುಟು ಪೋದು ತುಲ ಈತೆ ತರದ ಒಂಜಿ ಪಾದೆ ಕಲ್ಲು ಪೂಜಾ ಎಂಕಲ್ನ ಸಿಂಹಾಸನ ಸರಿ ಈತ ನೀನಡ ಉಳ್ಳಾಯಿನ ಇತ್ತ ಅರಸುಲ್ನ ಸಿಂಹಾಸನ ಬುಕ್ಕರಿ ಬೆಟ್ಟು ಮಲ್ತದ ಒಯ್ತೊಂದು ಪೋವೆ ಎಂಕಲ್ನ ಏತು ಮಲ್ಲ ಬೊಲ್ಲ ಬರಡು ಗಾಲಿ ಬರಡು ಅವು ಸುದೆಟ್ಟೆ ಎಂಕಲ್ನ ಸಿಂಹಾಸನ ಶಾಶ್ವತ ಎಡ್ಡ ವಿಷಯ ಅವಂದ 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 ಇತ್ತ ಅವು ಐನೋಲ ಐನೋಲ ಗಂಟು ಕುಂಟು ಒಡೆ ಗುಣಪ್ಪನ ಮಡಿ ಮಲ್ತನ ಕುಂಟು ಅಂತಂದು ಯಾನ ಮಡ್ಡಿಯಲೆ ಬಂಡತ ಮುಡ್ಡಿಯಲೆ ಕಸಾಯವು ಯಾನು ಮಡಿವಾಳಿ ಗೊತ್ತಾ ಮಡಿವಾಳಿ ಬುಕ್ಕೊಂಜಿನ ಬಂದೇನೆ ರಜಕ್ಕೆ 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 ಬತ್ತನೆ ಅತ್ತಮ್ಮೆ ಯಾನು ಕಾಯಂ ಉಳ್ಳೆ ಮುಲ್ಪ ಎಲ್ಲ ಉಂಟಲ್ಲ ರಜಕ್ಕೆ ಬತ್ತನ ನಿಕ್ಲಿ ಗೊತ್ತಾನತ್ತ ಏನನ್ನು ರಜಕ್ಕೆ ಬ ಸರಿ ರಜಕ್ಕೆ ಲಪ್ಪಡ ಕುಡಂಜಿ ಲಪ್ಪಡ ಅವು ವಿಷಯ ಎಂಕಲು ಬಾರಿ ದೂರ ಉಂಟು ನಡತೊಂದೆ ಬತ್ತಿನ ಎಂಕ್ಲೆಗ್ ಆಸ್ಥಾನಕ್ಕೆ ಬೋಡು ಅರಸುಲೇನು ತಗೋಡು ಅಂಚಂದ ಈ ಕುರ್ತಿಯಲ್ಲಿ ಕುಂಟು ಮಾತ್ರ ತುತ್ತೊಂದು ಆಸ್ಥಾನ ಆಸ್ಥಾನಕ್ಕೆ ಹೋರಾಪುಂಡ ಅರಸುలను ತೀರಾಪುಂಡ ಐಕ್ ಒಂಜಿ ಬೇಲೆ ಮಲ್ಪಿ ಈ ಪರ ಕುಂಟು ಪೂರ ನಿಕ್ಕು ಕೊರ್ಪ ಐದು ಒಂಜಿ ರಡ್ಡು ಹೊಸತ್ತು ಕುಂಟು ಎಂಕ್ಲು ಕೊರಂದ ಐನ್ ತೂತಂದು ಎಂಕ್ಲು ಅಡಿಗೆ ಒಪ್ಪ ಕೊರ್ಪಾನ ಎಂಚಿನನ್ನ ಕುಂಟು ಅತ್ತ ಅವತ್ತೆ ಒಂದು ಕುಂಟು ಏರ್ನಂದು ಗೊತ್ತು ನನಗೆ ಅರಸುಲ್ಲ ಇತ್ತೆ ಯಾನೆ ಮಡಿವಾಲೆ ಬಂಡಿ ಊರ್ದಕ್ಕನ ಕುಂಟು ಅರ್ಜುನ ಮಡಿವಾಲೆ ಅತ್ತಿಯಾನೆ ರಾಜ ರಜಕ್ಕೆ ರಾಜ ರಜಕ್ಕೆ ಅಂದು ರಜಕ್ಕ ನಕ್ಲೆಗೆ ರಾಜ ಎಲ್ಲ ಅಂದು ಗೊತ್ತು ದಾಯ ಕೇಳಿದೆ ದಾಯಗೆ ಹಕ್ಕುಂಟು ಎಂತನ ಕುಂಟುನ ಕೇಳಿದಾರ ಮಾರಾಯನಿಗೆ ದಾನಿ ನೆನ್ನೇರು ನಾನು ದಾನಿ ನೆನ್ನೇರು ಬೊಕ ಏನೊಂದು ಆತೆ ಮಗ ಜಾನೆ ನೀ ಏರ್ನೇದ್ರು ಪಾತೆರ್ನು ನಾನು ಗೊತ್ತು ನಮ್ಮನಿಗೆ ಈ ಕುಂಟು ಮಾಡಿ ಮಲ್ಪನೆ ಕುಂಟು ಮಾಡಿ ಮಲ್ಪ ಕುಂಟಾರ್ದುನೆ ಎಂಚಿನ ಕುಂಟಾರ್ದುನೆ ಕುಂಟಾರ್ದುನೆ ನೂಲುಡು ನೈನ ಕುಂಟು ಅಂದೆ ಅಡ್ಡಿಲ್ಲ ಅಯ್ಯ ನೆಯ್ಯರೇತು ಬಂಗೊಂಡು ನಿಕ್ಕು ಗೊತ್ತುಂಡ ಬಂಗೊಂಡತ್ತ ಬಂಗೊಂಡತ್ತ ಕುಂಟು ನೈಪುಣ ಯಾನ್ ಪಂಡೆನೆ ವಿಷಯ ಬಂದಿನಿ ಅಯ್ಯ ನೇಯ್ನೇನು ಅರ್ಧರೇತು ಬಂಗೊಂಡು ನಿಕ್ಕು ಗೊತ್ತುಂಡ ಬಂಗಜ್ಜದ ಬೆಲೆ ಉಲ ಮಾತೆರೆಗ್ಲ ಅರ್ಧರ ಪೂಜಮ್ಮ ಮಾತೆರೆಗ್ಲ ಅರ್ಧರ ಎಂಕ್ಲ ತುಳ ಅರ್ಧೊಂದುಲ್ಲ ಆಯ್ ಮಾಲ್ತ್ರನೇ ಅರ್ಧ ಅನ್ನಂದು ಎಂಕ್ಲ ನಿಕ್ಲ ನಿಕ್ಲ ಮಾಲ್ತ್ರನೇ ನಿಕ್ಲೆ ಅರ್ಧನು ಎಂಕ್ಲ ಕುಡೋರಿ ಅಕ್ಕಲ ಮಾಲ್ತ್ರನೇ ಎಂಕ್ಲ ಅರ್ಧನು ಮುಲ್ಪ ಬಾತು ಸಯ್ಯಾಡವ್ ಬಾಡು ಈ ಎಂಡ ಬತ್ತದ ಗಂಟುಡುತ್ತನ ಕುಂಟುಣಕೇನು ಅಂತ ಬಾರಿ ಹಕ್ಕಡು ಹೆಚ್ಚ ಮುಖ್ಯ ರಟ್ಟುಕೊಂಡು ಹೆಚ್ಚಿನ ರಟ್ಟುಕೊಂಡು ಅವು ಸಯ್ಯಾಡಿ ಆತೊಂಜಿ ಹಕ್ಕಡಕೇನು ನಾ ಈ ಏರಿ ಏರಿ ಇದು ಏರು ಬಾರಿ ಸಸಾರ ಮತ್ತೆ ಎಂಕ್ಲೆ ಪಾತೆರಿಯ ಕುಂಟು ಕೆನ್ನ ಕೊರ್ಪುಜಿ ಬಂಡ ನಿನ್ನ ಮಲ್ಲ ತೆಗಿನ ಪಾತೆರ್ಬಾ ನಿಕ್ಲ ಕುಂಟಂಗಿನ ತೂತಾರೆ ನಿಕ್ ಬಾರಿ ಮಲ್ಲ ಸ್ಥಾನ ಅಂದು ಇದಾನೆ ಬಾರಿ ಮಲ್ಲ ಸ್ಥಾನ ಎಂಕ್ಲು ಏರಂದು ನಿಕ್ ಗೊತ್ತು ಏರಿಯ ನಿಕ್ಲಿ ಏರಂದು ಗೊತ್ತಂಡ ಕಾರು ಬತ್ತ ಎನ್ನ ಎನ್ನ ಕಾರ್ ದೆಕ್ಕದ ಪತ್ತದ ದೆಕ್ಕದ ನೀರು ಬರುವ ಮಲ್ಲ ಕೈ ಏರು ಬಂಡ್ರಲ್ಲ ಅರಸುಲ್ನ ಮರ್ಮ ಎಂಕ್ಲು ಅರಸುಲ್ನ ಈ ಊರ್ದ ಅರಸುಲ್ನ ಮರ್ಮಯಲ್ಲಿ 60 ಇದನ್ನು ತಿಳ್ತೀನಿ ತಿಳ್ತೀನಿ ಏನು ಏನಿದ್ದಾನೆ ನಿಕ್ಲೆಗ್ ಮರ್ಲಾಡಕ ತೋಜೋಣ ಮಾರೆ ಯಾನ ಯಾನಂಚ ಬಂತಿಗೆ ಹೆಚ್ಚಿನ ನೀ ಬಂದ್ಪುನಿ ಇಚ್ಚಿ ನಾನು ಮರ್ಲೇಂದ ಇರ್ತಲ್ಲ ಅಂದ ಆಯ್ ಮರ್ಲೇನ ಅಪ್ಪ ಏನೋ ಹೆಚ್ಚಿನ ಒಂತೆ ಅತ್ತೆ ನಿಕ್ಲ ಬತ್ತು ಬತ್ತದ ಎಂಡು ಏನು ದಾನೆ ಒಂದು ಎಬಳಿಂಗಲೆಕ್ಕ ತೋಜು ನನಗೆ ಇಲ್ಲಿ ಯಾರು ಅಂಚು ಮಾಡ್ತೀಯತ್ತ ಯಾನು ಕಲ್ತನಕ್ಕೆ ಕಣ್ಣು ಕೈ ಕಾರಿದ್ದ ಅವು ಗೊತ್ತಾ ಯಾನು ಈ ಊರ್ದು ಏತ ಸಮಯ ದಿಂಚಿ ಉಳ್ಳೇದು ಗೊತ್ತು ನನಗೆ ಈ ಬೇರುಡ ಬೊಕ ಈತ ಇನಿ ಬತ್ತದ ಎಂಡ ಮಲ್ಲ ಎಂಚ ಅರಸುಲೇದ ಕಾಸ ಅರವತ್ತಲ್ಲು ಅರವತ್ತಲ್ಲು ನಿಕ್ಲೇಗ ಆರೆಂಕಲ ಮಾಮಣ್ಣಿ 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 ಜೋರ್ ಬನ್ನೊಡ್ಚಿ ಮಾಮಣ್ಣಿ ದಾನೆ ಮಾಮಣ್ಣಿ ಉಂಟು ಎಂಚಿನ ಗೊತ್ತು ಎಂಚಿನ ಪಿಲಿ ಅಮ್ಮ ಪಿಲಿ ಇತ್ತೆ ಗೋಲಿ ಬುರು ಜೋಕುಲು ಬುಲ್ಪುನ ಅನ್ಪುನ ಒಲ ಬುಲ್ಪಡ್ಚಿ ಮಾಮಣ್ಣೆ ಬರ್ಪೆ ಸತ್ಯಲ್ಲ ಮಾಮಣ್ಣಿ ಯಾರು ಆ ಯೋನ ಕುಲಿಯ ಮಾಮಣ್ಣಿ ಎಂಕ್ಲಗ ಎಂಕಲ ಅರಸುಲಾಗಿ ಎಂಚ ಮಾಮಣ್ಣಿ ಅಂದಿ ಬನ್ಪಾತ ಅರವತ್ತಲ್ಲು ಒಂದು ಬನ್ಪಾತ ಅಂದು ಎಂಚಮ್ಮ ನಿಕ್ಲ ಅರವತ್ತಲ್ಲು ಅರ್ನ ಮೇಗದಿ ದೇವಕಿ ದೇವಲಿ ಇರುತ್ತಾ ಅಂದು ಆರ್ನ ಜೋಕುಲು ಎಂಕುಲು ಇತ್ತ ನಿಕ್ಲ ಜಾಕುನ ಜೋಕುಲ ಜಾಕತ್ಯ ದೇವಕಿ ಏರ್ ಬನ್ನಿ ಐನ ತುಳುಟ್ಟು ಜಾಕುಂದೆ ಅನ್ಪುನಿ ಜಾಕತ್ತು ಅಂತ ಎಂಕ ಗೊತ್ತುತ್ತನಂತ ನಿಕ್ಕು ಗೊತ್ತು ನಮ್ಮಪ್ಪ ಬಜೆ ಮುಟ್ಟಾದಿದ್ದೀರಾ ಎಂಕ ಪ್ರಜಲ ಮುಟ್ಟಾದ್ರೆ ಮಂದಿರ್ಲ ತಿನ್ಪದೆ ಐನು ಬಾತೇರಿ ಜನ ಅತ್ತೆ ಈ ಏಪ ಬತ್ತು ನೀಡಿ ಈ ದೇಕಿನ ಬಗ್ಗೆ ಎಂಕು ಅನ್ಪುನ ನಿಕ್ ಬಾರಿ ಗೊತ್ತುಂಟಾ ದಾನೆ ಗೊತ್ತಿದ್ದೆ ದಾನೆ ಮದಿಮೆ ದಾನೆ ಹಾಕಲ್ಲ ಮದಿಮೆ ದಾನೆ ಹಾಕಲು ಕುರೆ ಮಾಡ್ತೀನಿ ಅರ್ಧ ದಿನ ಯಾನೇ ಅರ್ಧ ದಿನ ಕೊಡೋದು ಮದಿಮೆ ದಾನೆ ಒಂಜಿ ಒಂಜಿ ಮದಿಮೆ ದಾನೆ ಕುರೆ ಮಾಡ್ತೇವೆ ಮದಿಮೆ ದಾನಿ ಮತ್ತೆ ಅಂಚಿಂಚಿ ತುತ್ತದ ಮಾತ ಕುರೆ ಮಾಡ್ತಿದ್ದಾರೆ ಐನು ಅರ್ಧನ ಏನೇ ಅರ್ಧ ಅರ್ಧ ಈ ಐಕದ ಐನು ಹನ್ನೆರಡು ಬುಕ್ಕದ ಎಂಕ ಗೊತ್ತುಂಟು ಗೊತ್ತುಂಟಾ ಐದು ಬುಕ್ಕ ಕೇನು ಬನ್ಪುನ ಕೇನು ಎಂಕಲ್ ಅರಸುಲೇಕಲ ಆರು ನಾಮೆಗ್ಲ ಎಂಚಿನ ಚೂರು ಕಟ್ಟಿಬಿಟ್ಟು ಅನ್ ಅದು ಹೊರತು ಒಂದು ಆಕಾಶವಾಣಿ ಕೇಂಡಿಗೆ ವಾವಾಣಿ ಆಕಾಶವಾಣಿ ಹಿಂಗೆ ನಾವು ಅದು ವಾವಾಣಿ ಹೆಂಗೆ ಗೊತ್ತಾಗಿ ಕೇಂದ್ರ ಇತ್ತ ಗೊತ್ತಾ ಆಕಾಶ ತಲ್ಪಂತ ಕೇನು ಇನ್ನು ಕುಡ ಬಿಡ್ಬಾರ್ದು ನೋಡ ಬರ್ಚೇತ ವಾಣಿ ಹಾ ಕೇಂದ್ರ ಕೇಂದ್ರ ಅನ್ನಗ ಐಕು ಬೇರೆ ಬೆಚ್ಚಾದಿ ಬೇರೆ ತಂಗಡಿಗೆ ಹುಟ್ಟಿನ ಜೋಕ್ಲೇನು ಮಾತ್ರ ಕೇರ್ಪುಣಿಂದ ನೀಗಂಟು ಮಾಡ್ತೀವಿ ಜೋಕುಲೆ ಅಂತ ಗೊತ್ತುಂಟಾರಿ ಏತು ಜೋಕುಲು ಈಗ ಆಜಿ ಜನ ಜೋಕು ಸತ್ಯ ನಿಕ್ ಲೆಕ್ಕ ಗೊತ್ತುಂಟು ಆಜಿ ಜೋಕ್ ಆಜಿ ಜೋಕುಲೇನು ಎಂಚ ಕೆರ್ತಿನ ಎಂಚ ಗೊತ್ತುಂಡ ಎಂಚ ಇಂದ ಮಾರೆ ಒಂಜಿ ದಿನ ಪುಲ್ಯಕಾಂಡೆ ಏನು ಲಕ್ಕ ಸಾಧಾರಣ ಬಾಕಿ ಬಿಡ್ಬಾರ್ದು ಮೇಲೆ ಲಕ್ಕ ಬ್ಯಾನ್ ಏನು ಲಕ್ಕು ಲಕ್ಕು ತುಂಬ ಬಾಕಿ ಬೊಟ್ಟು ಒಂದು ಏರು ಮಾರೆ ಹೌದೇ ಏರಿಂದ ಬಂಡದ ಬೋದು ಬಾಕಿ ತುಪ್ಪ ದನಿಕುಲು ఉంటుంది ದಾನೆ ಒಂದೊಂದು ಕೆಂಡರೆ ನಮಾರೆ ಏನು ನಿನ್ನ ಕಾಯ್ತದಂತ ಅಗತ್ಯ ಪಾತೇರೆ ಬತ್ತಿನ ಇಂಚೆ ಜೋಕುಲು ಬುಟ್ಟು ಅಂತ ಕೆರೋಡು ಎಂಚ ಕೆರ್ಪು ಅರಸುಲು ನಿನ್ನ ಇಲ್ಲ ಬಾಕಿಲಿ ಬತ್ತೇರ ಬಾಕಿಲಿ ಬುಟ್ಟಿಯರ ಅನಂದು ನೀನಡ ಕೆಂಡೇರ ಎಂಕ ಕೆರೋಡು ಜೋಕುಲೇನು ಕೆರ್ಪುನ ಎಂಚ ನಂದ ಜಾಪುಜಿನ ವಂಡಿ ಐಕ್ ಈದಾನೆ ಬಂಡ ಆರ್ನ ಗುರು ಗೊತ್ತು ನಾನು ಮುಲ್ಪದ ಅರಸುಲ್ನ ಗುರು ಜೋಕುಲೇನು ಕೆರಿಯರ್ ಯಾನೇ ಕಲ್ಪದು ಕೊಡು ನಿಂಚ ಯಾನೆ ಕುಂಟೆ ಎಂಚ ಹಾಕುದೇನ ಇಂಚ ಬತ್ತದ ಹಾಕುದೇನ ಕಲ್ಪ ಆಜಿ ಜೋಕುಲೆಲ್ಲ ಕಾರ್ಡ್ ಬತ್ತದಿಂದ ಮೊರಂಟೆ ಹಾಕಲೆ ಕಲ್ಲು ಹಾಕಲೆ ನಿನ್ನ ಕಣ್ಣಾರೆ ತೂಟ ಗೊತ್ತುಂಟಾ ಈ ತೂತಿನ ಆಜೆಯನ್ನು ಮಾತ್ರ ಒಂದು ಆಜಿ ಬುಡ್ದು ಒಂದು ಏಳನೇದವಲ್ಲ ಎಣ್ಮೇದನವಲ್ಲ ಏಳನೇದಂಜಿ ಗರ್ಭ ಬತ್ತನಿಗೆ ಅವಳ ಗೊತ್ತುಂಡೆ ಅಂಕಿ ಪೋಯಿನ ಮೂಲೆ ಉಂಡು ಆ ಪೋಯಿನ ವಿರವಾಯ್ತು ಹಾಗೆ ಸಂಕರ್ಷಣೆ ಎಂದು ಬುದಾರ ಎಂಚಿನ ಬುದಾರಲ್ಲ ಅವಳು ಐದು ಬುಕ್ಕೋರಿ ಬುಟ್ಟಿದೆಗೆ ಒಲ್ಪನ ಗತಿ ಜನ ನಟ್ಟು ತಿನ್ನೊಂದು ಒಲ್ಲ ಮಣ್ಣಿಡು ಗೊಬ್ಬೊಂದು ಕುಜಿರಿ ಬೇಜೊಂದು ಯಾನೆ ಕೃಷ್ಣೆ ಆಯೆ ಬಲರಾಮೆ ಆ ಕಂಸ ಮಹಾರಾಜರನ್ನ ತಿಗಲೆ ಬೇನೆ ಶುರುವಾಯಿನತ್ತು ನಿಕ್ಕಲು ಪಣ್ಣೆನಿಕೆ ಬಿಸಿರು ಬತ್ತನೆ ಬಿಸಿರು ಬತ್ತಿ ತಿಗಲೆ ಅವಂತ ಭತ್ತದ ಬಬ್ಬಳಂಗೆ ದೇಕೆ ಅಂಕಲ್ ನಾವು ಆಂಡಲ ಆರಾಯಿನ ಇದೆಟ್ಟು ಅಂತ ಗೊಬ್ಬು ದೇಸಿಗೆ ಮಲ್ತೀರಿ ಮಲ್ಲಾತಿ ಎಂಕು ಬೆಚ್ಚಾಯಿನಿ ಇದಿಟ್ಟು ಸಂತೋಷ ಆಯ್ನೆ ದಾಯಕೇನಿ ಈ ಕೃಷ್ಣೇನಾ ಯಾನು ಕೃಷ್ಣ ಇಂಬಿಯ ಬಲ್ಯಾರ ರಾಮೇನಾ ಬಲರಾಮೆ ಏನಾನು ತಿದ್ದರೆ ಈ ಬರೊಡ್ಚಿ ಏನಾನು ತಿದ್ದರೆ ಈ ಜನ ತಾನೆ ಸರಿ ಅಂದ ಎಂಕ್ ಈಯೇ ತಿಕ್ಕೊಡ್ದುತ್ತೀನಿ ಪಂಪನೇನು ಮಾತ ಕೆಂಡೆ ಎಂಕಲ್ನ ಕೆಲವು ಜನಕ್ಕೂ ಮಾತ ಹಾಕಿದಾಗೆ ಕೆಲವು ಜನಕ್ಕೂ ಮಾತ ಬಾರಿ ಹಾಕೋನೆ ಬಾರಿ ಹಾಕು ಬನ್ನಿ ಹಾಕು ಬತ್ತ ಅಂದ ಪಾತೇರ್ ನಕಲಿಗೆ ಹಾಕು ನಂದ ಹಾಕು ನಕಲಿನ ದಂಡ ಮಾಡ್ಪುಣೆ ಅಂದೆ ತುಕ ಎಂಕೊರ್ರ ತೋಜ ಬನ್ನಿ ಹಾಕು ನಿಂಚಂದು ಹಾಕು ಬತ್ತ ಎಂಕಲದ ಬತ್ತಿನ ಕ್ಲೀನ್ ಕಿರಿಯಗೆತ್ತ ಮಾರೆ ಕೆಲವು ಜನ ಸೈತಿನ ಮರ ಎಂಚಿನ ಸಾಯ್ತೇನೆ ಆಯುಷ ಮುಗಿದ ಸೈತಿರ ಎಂಚಿನ ಆಯುಷ ಮುಗಿದ ಸಾಯ್ತೇನೆ ಯಾನ್ ಅಪ್ಪಗ ಅಪ್ಪಗ ಹಾಕದೆ ಅಂತ ಪಣ್ಣ ಕಣ್ಣೆ ಎಂಕ ತೋಜಿದ್ದೀನಿ ಒಂಜತ್ತಿನ ಒಂಜಿ ದಿನ ಇಂಬಿಯಾಡ ರಡ್ಡಿ ರಡ್ಡು ಪೆಟ್ಟು ಮಾಡ್ತು ನೋಡು ಎಂಕಲ್ನ ದನಿಕುಲು ಕೋಡೆಂಜಿ ಬಾತೆರ ಬಂಡೇರು ಗೊತ್ತು ಕೃಷ್ಣ ಬಳ್ಳಾರಾಮೆರದು ಮನ್ಪುನ ರಡ್ಡು ಜನ ಬರ್ಪೇರಿ ಜುವಪ್ಪ ಕೊಣತಂಡ 2 ಲಕ್ಷ ಪುನನು ಕೊಣತದ ಕೊರ್ನ 4 ಲಕ್ಷ ಕೊರ್ಪೆ ಅಂತ ಬಂತೇರಿ ಪುನಃ ಜುವಪ್ಪ ಕೊಣತಂಡ 2 ಲಕ್ಷ ಪುನನು ಬತ್ತೊಂದು ಬತ್ತನ 4 ಲಕ್ಷ ಕೊರ್ಪೆ ನಾಲ್ ಏತ್ ತಿಂಗಳು ಬರ್ಪುಡು ಏತ್ ತಿಂಗಳು ಮಲ್ಲೆತ್ತಿ ಎಂಕಲ್ಗೆ ದನಿಕುಲ್ನ ಕೈಟು ತಿಕ್ಕನ ಬಹುಮಾನ ಬಹುನಾಮತ ಅಂಚೆ ಎಂಕಲ ಸಂತೋಷ ಪಡೆಪೇಟಿ ಐಕಿತ್ತೆ ಇತ್ತೆ ಬೋದು ದನಿಕುಲ್ಡ ಬನ್ಪೆ ಇಂಚ ಪತ್ತೊಂದು ಬೋದು ಇಂದೆ ಯಾರೋ ಸುಲೇ ಕೆಲ್ಲೆ ಈರ್ಗತ್ತೆ ದನಿಕುಲ್ಡ ಬೋದು ಬನ್ಪೆ ನಿಕ್ಲೆ ನಿಮ್ಮ ಮಗ ನಿಕ್ಲೇನಿ ಈ ಸರ್ತಿ ನಿಕ್ಲ್ನ ನಿಕ್ಲ್ನ ಚರ್ಬಿನಿ ಜಾರ ಯಾನಿ ಯಾನಿ ಏನಿ ಏನನಿ ಏರು ಮಂದಿ ಏರು ಏನ ಏನ ಗಂಟಿಗೆ ಎಂದ ಇವಾಗ ಅರ್ಧದ ಕೊಣತನ ಗಂಟೆ ನಾನು ಬೆಚ್ಚೋಡ್ರಲೇ ಗೊತ್ತಾಗೇರಿ ಎಂಕಿಂದ ಎಂಕ ಅವು ಎಂಕ ಆಪು ಎಂಕ ಈ ಜೋಕುಲ್ಡ ಪಾತೆರ್ ಮನೆ ಎಂಕ ತರೆ ಬಿಗಡಿ ಅದು ಜೋಕುಲು 14 ಜೋಕುಲು ಏತಾನ್ಲೆ ಕಿರಿಕಿರಿ ಐಕೆ ಒಂದು ತೆರಿನಾರು ಬಂತೇರಿಗೆ ಜೋಕುలని ದಿನಲ್ಪ ಏನನ್ನು the ಓಡ್ಚೀನಿ ಒಕ್ಕಡೆ ಏರ್ಲ ಬನ್ನಡು ಪಂತೇರ್ ಅಂದತ್ತ ಎಂಕಲ ಗೊತ್ತು ಜಾತೆ ಗೊತ್ತಾಯ ಪರಂಚುಂಡೆ ಪರಂಚುಂಡೆ ಪರಂಚದ ನರಮಣಿ ಮಾರೆ ಎಲ್ಲ ಗಂಟೆಗೆ ಕೈವಾಡ್ನೇರಿ ಅವಳ ಉದಾಹರಣೆ ನಾನು ಇದ ಕುಸಾಲು ಗೊಬ್ಬರ ಎರಡಕ್ಕಿ ಮಾರಾಯ ಎಂಡ ಕುಸಾಲು ಗೊಬ್ಬರ ತುಂಬಿಯ ಎನ್ನ ವಿಷಯ ಗೊತ್ತುದ್ದಿ ನಿಕ್ಕಿ ಎರಡಕ್ಕಿ ಆಡಕೆ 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 ಎನ್ನ ಗಂಟು ಉಂಡಮ್ಮ ಗೊತ್ತು